ಸೊಲ್ಮೆಲು ಮಾತೆರೆಗ್ಲ ಇನಿ ನಮ ಕೋರಿ ಸುಕ್ಕ ಮನ್ಪುಗ ಇಂದು ಟೈಸನ್ ಕೋರಿ ಮೂಲು 3 ಕಿಲೋ ಕೋರಿ ಉಂಡು 3 ಕಿಲೋ ಕೋರಿದ ಸುಕ್ಕ ಮನ್ಪುಗ ಇಂದು ನಮ ಫಂಕ್ಷನ್ ಲೆಡ್ ಪುರ ಎಂಚ ಟೈಸನ್ ಸುಕ್ಕ ಮಲ್ಪುವೆರ್ ಅಂಚ ಇನಿಯನ್ ಮಲ್ತು ತೋಜ ಒಂದುಲ್ಲೆ. ಫಂಕ್ಷನ್ ಪಂಡ ಕ್ಯಾಟ್ರಿಂಗ್ ದಾಕುಲು ಮಲ್ಪುಲಕತ್ ನಮ್ಮ ಊರ್ ದಾಟಿಲ್ಡ್ ಕೆಲವು ಫಂಕ್ಷನ್ಲೆಗ್ ಇಲ್ಲಡ್ ನಮ್ಮ ಆಟಿಲ್ ಮಲ್ಪ ಊರ್ ದಾಟಿಲ್ ಐಟ್ ಎಂಚ ಕೋರಿ ಸೊಕ್ಕ ಒಪ್ಪುಂಡು ಅಂಚ ಯಾನಿನಿ ಕೋರಿ ಸೊಕ್ಕ ಮಲ್ತು ತೋಜ್ಪಾವೊಂದುಲ್ಲೆ. ಮೂಲು ಸುರುಕು ಪೂರ ಯಾನ್ ರೆಡಿ ದಿವೊಂದೆ ಕೋರಿನ್ ಇಲ್ಲಿಲ್ಯ ಪೀಸ್ ಮಂದುಂಡು ಟೈಸನ್ ಕೋರಿನ್ ಬುಲೇದ್ ಕೋರಿ ಅಂಚನೆ ಮೂಲೊಂಜಿ ಹದೋತ ಇಲ್ಲಿಲ್ಯ ರಡ್ಡ್ ತಾರಾಯಿನ ಪೆರೆ ದಿವೊಂದೆ ಬೊಕ ಬೋಡಾಪ್ನ ಸಾಮಾನ್ಲೆನ್ ಪೂರ ರೆಡಿ ಮಂತೀತೆ ನೆತ್ತ ಪೂರ ಅಳತೆ ಮೆಜರ್ಮೆಂಟ್ ಯಾನಿತೆ ಪನ್ಪೆ ಮಲ್ಪುನಾಗ ಯಾನ್ ಪೊದುಪೆರೆ ಪೂರ ಮೂಲು ಫಸ್ಟ್ಗ್ ಬೋಡಾಯಿನ ಪೂರ ಸ್ಪೂನ್ಡು ಪಾರ್ದೀತೆ ನನ್ನ ನಿಕ್ಲೆಗ್ ಪನೊಂದು ಪೋಪೆ ಮೂಲು ಬೊಳ್ಳುಳ್ಳ ದೀತೆ ಅಂಚೆನೆ ನೀರುಳ್ಳಿಲ ಮೂಡ್ದೀತೆ ನೀರುಳ್ಳಿ ಒರಾನೆ ಮೂಡ್ದೀತೆ ಒಂತೆ ಬೆಯ್ಯರೆ ದೀನಾಗ ಒಂತೆ ಮಸಾಲೆಗ್ ಪಾಡ್ರೆ ಪೂರ ಓಕೆ ಇತ್ತೆ ನಿಕ್ಲೆ ಸರಿಯಾಯಿನ ಮೆಜರ್ ಪನೊಂದು ಪೋಪೆ ಮೂಲು 3 ಕಿಲೋ ಕೋರಿಗ್ 3 ಪುಂಡಿ ಕೊತ್ತೆಂಬೇರಿ 3 ಸೆರೆ ಪಂದ್ ಪನ್ಪ ನಿಕಲ್ನ ಪುಂಡಿಡೆ ಪಾಡೊಲ್ನಿ ಎನ್ನ ಪುಂಡಿದ ಮೆಜರ್ ಬೋರ್ಡ್ ಒಂದು ಇಜ್ಜಿ ನಿಕಲ್ನ ಮುಷ್ಟಿಡು ಒಂಜೊಂಜಿ ಮುಷ್ಟಿ ಪಾಡೊನ್ಲೆ ಅಂಚೆನೆ ಜೀರಿಗೆ ಒಂಜಿ ಮುಷ್ಟಿ ಅವು 3 ಮುಷ್ಟಿ ಕೊತ್ತಂಬರಿಗೂ 1 ಮುಷ್ಟಿ ಜೀರಿಗೆ ಯಾವು ಅಂಚೆನೆ ಇದು ಎಡ್ಡೆ ಮುಂಚಿ ಕಾಳು ಮೆಣಸು ಪೆಪ್ಪರ್ ಪನ್ಪ ಅವು ಒಂಜಿ 2 ಸ್ಪೂನ್ ದಾತು ಪಾಡೊನ್ಲೆ. ಇಂದು ಖಾರಕ್ ಇನಿ ಯಾನು ಕುದ್ದೆ ಮುಂಚಿ ಪಾಡು ಜುದ್ದ ಮುಂಚಿ ಮಾತ್ರ ಪಾಡೊಂದುಲ್ಲ ಐಕ್ ಎಡ್ಡೆ ಮುಂಚಿ ಆತು ಪಾಡೊಂದುಲ್ಲೆ ಅಂಚೆನೆ 1 ಸ್ಪೂನ್ ದಾತು ಮೆತ್ತೆ ಪಾಡೊನ್ಲೆ. ಇತ್ತೆ ನನ್ನ ಮುಂಚಿ ಮೂಲ್ಯಾನ ಉದ್ದದ ಮಾತ್ರ ದೊತ್ತೊಂದೆ ಮೂಲು 3 kg ಕೋರಿಗ್ 100 ಗ್ರಾಮ್ಸ್ ತಾತು ಮುಂಚುಂಡು 100 ಗ್ರಾಮ್ಸ್ ಉದ್ದದ ಮಾತ್ರ ಉಂಡು ಅಂಚೆನೊಂಜಿ ಮಲ್ಲ ಕಂಡೆ ಬೊಳ್ಳುಳ್ಳಿನ ಮೂಲು ಬುಡ್ಪಾದಿವೊಂದೆ. ಇತ್ತೆ ಈ ಮಸಾಲೆನು ಪೂರ ಫ್ರೈ ಮಲ್ಪೆರುಂಡು ಪೂರ ಒಟ್ಟಿಗೆ ಇತ್ತೆ ಸುರೂಕ್ಯಾನ್ ತೋಜಾಯಿನ ಪೂರ ಮಸಾಲನೊಂಜಿ ಬನಲೆಗ್ ಪಾರ್ದು ಫ್ರೈ ಮಲ್ತೊಂದುಲ್ಲೆ ಪೊದುತೊಂದುಲ್ಲೆ ಇಂದಕ್ಕೆ ಎಣ್ಣೆ ಪೂರ ದಾಲ ಪಾಡೆರಿ ಜಿಂಚೆನೆ ಪೊದುಪೆರೆ ಒಂಥರ ಪರಿಮಳ ಬರ್ಪುಂಡವು ಸಾಮಾನು ಪೂರ ಬೆಚ್ಚಾನಗ ಆತು ಬೆಚ್ಚಾನಗ ಈ ಮಸಾಲೆನ ಪೂರ ದೆತ್ತೊಂಡಾಂಡ್ ಅವು ದೆತ್ತೊಂದಿ ಬೊಕ್ಕ ಮೂಲು ಮುಂಚಿ ಪಾಡೊಂದೆ ಮುಂಚಿನೊಂತೆ ಫ್ರೈ ಮಂತೊನೋಡು ಇಂದುಲಂಚೆನೆ ಯಾನ್ ಎಣ್ಣೆ ಪಾಡುಜಿ ಎಣ್ಣೆ ಪಾಡೋಲಿ ನಿಕ್ಲೆ ಬೋಡಾಂಡ ಯಾನ್ ಮೂಲು ಪಾಡುಜಿ ಎಣ್ಣೆ ಪಾಡಂದನೆ ಪೊದುತೊಂದುಲ್ಲೆ. ಇಂದುಲಂಚೆನೆ ಮುಂಚಿದೊಂಥರ ಖಾರ ಘಮ ಬನ್ನಾಗ ಗ್ಯಾಸ್ ಆಫ್ ಮಲ್ತುನಾಂಡು ಜಾಸ್ತಿ ಬೆಚ್ಚ ಮನ್ಪೊಡ್ಚಿ ಜಾಸ್ತಿ ಬೆಚ್ಚ ಮಂತನ ಒಂಥರ ಕರಂಚಿ ವಾಸನೆ ಬರ್ಪುಂಡು ಗಜಿಪ್ಪು ಒಂತೆ ಬೆಚ್ಚ ಅಂಡ ಯಾವು ಕಪ್ಪ ಓಡುಂದಿಜ್ಜಿ ಮುಂಚಿ ಇತ್ತೆ ಕಾಯಿನೆ ನನ್ನ ರಡ್ಡೆಲ್ಲ ಮಸಾಲೆ ಸಾಂಬಾರ್ ಪೂರ ಬೊಕ್ಕ ಮುಂಚಿನ್ಲ ಒಂತೆ ಚಪ್ಪೆರೆ ಬುಡ್ಲೆ ಆತಾನಗ ನಮ್ಮ ಮೂಲು ಪೆರೆದೀತಿನ ತಾರಾಯಿನ ಪೊತ್ತೊನ್ಗ ಪೆರೆದೀತಿನ ತಾರಾಯಿನ್ಲಂಚೆನೆ ಎಣ್ಣೆ ನೀರುಳ್ಳಿ ಪೂರ ದಾಲ ಇಜ್ಜಿ ಎಂಚ ಪೆರೆಯ ಅಂಚೆನೆ ಬನಲೆ ಪಾಡ್ದು ಪೊದುಪುನು ಏತು ಪೊದುಪುನು ಪನ್ನ ಮಸ್ತ್ ಡ್ರೈ ಆವೊಡು ತಾರಾಯಿ ಈ ತಾರಾಯಿ ಪೇರು ಇಪ್ಪುಂಡು ಆ ಪೇರು ಪೋದು ಒಂಥರ ಎಣ್ಣೆ ಪಸೆಲಕ ಬರ್ಪುಂಡು ಆ ತಾಯಿನೆಟ ತಾರಾಯಿನ ಫ್ರೈ ಮಲ್ಪುಡು ತಾರಾಯಿ ನಮ್ಮ ಏತು ಫ್ರೈ ಆಪುಂಡು ಆತು ನಮ್ಮ ಸುಕ್ಕ ಡ್ರೈ ಬರ್ಪುಂಡು ಅಂಚೆನೆ ರುಚಿಲ ಬರ್ಪುಂಡು ನಮ್ಮ ತಾರಾಯಿದ ಪೂ ಅಗ್ಗಿನಗ ಯಾನ್ ತೋಜ್ಪಾವೊಂದುಲ್ಲೆ ಮುಲ್ದುಲೆ ಇಂಚ ಬೊಕ ನಿಕುಲು ಫ್ರೈ ಮಲ್ಪೆರೆ ಒಂಜಿ ಮುಕ್ಕಾಲ್ ಬನಲೆ ಇತ್ತಂಡ ಅವು ಫ್ರೈ ಆದಾನಗ ಒಂತೆ ತಾರಾಯಿದ ಕ್ವಾಂಟಿಟಿ ಕಮ್ಮಿ ಆಪುಂಡು ಅಪ್ಪಗ ಎಣ್ಣೆಲ ಬುಡ್ರೆ ಸುರು ಆಪುಂಡು ಫ್ರೈ ಎಡ್ಡೆ ಆದಿಪ್ಪುಂಡು ಆತು ಮುಟ್ಟ ತಾರಾಯಿನ ಪೊತ್ತೊನೊಡು ಇತ್ತೆ ಮೂಲ್ಯಾನು ಪೊತ್ತೊಂದಾತುನು ನನ್ನ ಗ್ಯಾಸ್ ಚೆಕ್ ಆವುನು ತಾರಾಯಿ ಪೊತ್ತುದಾನಗ ನಮ್ಮ ಮಸಾಲ ಪೂರ ಮೂಲು ಚೌಲಿ ಆತುಂಡು ನನ್ನ ಒಂಜಿ ಮಿಕ್ಸಿಗ್ ಪಾರ್ದು ಇಂದೇನು ಪೂರ ಪೊಡಿ ಮಂತೊನ್ಗ ಒರಾನೆ ಪೊಡಿ ಮಂತೊಂಡ್ರೆ ಆಪುಜಿ ಒಂತೊಂತೆನೆ ಮಿಕ್ಸಿಗ್ ಪಾರ್ದು ಪೊಡಿ ಮಂತೊಂಡಾಂಡು ಸಾಮಾನು ಒಂತೆ ಮುಂಚೆ ಒಂತೆ ರಡಾಡ್ದೆತ್ತದು ಸರಿ ಮಿಕ್ಸಿಂಗ್ ಆಪುಜಿ ಅವು ಬೊಕ್ಕ ನಮ್ಮ ಮಲ್ಪುನಾಗ ಪ್ಲೇಟೆಡ್ ಪೂರ ಮಿಕ್ಸ್ ಮಲ್ತೊಂಡಾಂಡು ಒರಾನೆ ಪೊಡಿ ಮಂತದು ಇತ್ತೆ ಅನು ತಾರಾಯಿನ್ಲ ಪೊಡಿ ಮಲ್ತೊಂಡೆ ಒಂತೆ ಅಂಚೆ ಈ ಮಸಾಲೆನ್ಲ ಪೂರ ಪೊಡಿ ಮಂತದು ಮುಲ್ದಿ ಒಂದೆ. ಇತ್ತೆ ನಾನು ಕೋರಿನ ಬೆಯ್ಯರೆ ದೀಕ ಕೋರಿನ ಯಾನು ಒಗ್ಗರಣೆಡ್ ಬೆಯ್ಯರೆ ದೀಪುಜಿ ನಮ್ಮ ಊರ್ದ ಫಂಕ್ಷನ್ಲೆಡ್ ಅಟಿಲಡ್ ಇಂಚೆನೆ ಕೋರಿನ ಸೋಕುಡು ದೆಕ್ಕೊಂದು ಪೂರ ಮೂಲು ಬೆಯ್ಯರೆ ದೀಪುನ ಬಾಜನಗ್ ಪಾಡೊನ್ನೋಡು 3 ಕಿಲೋ ಕೋರಿಗ್ ಒಂಜಿ ಮಲ್ಲಾಂಡ 3 ಕಂಡೆ ನೀರುಳ್ಳಿನ ಪಾಡೊನೋಡು ಎಲ್ಯಾಂಡ ಒಂಜಿ 5 ಕಂಡೆ ನೀರುಳ್ಳಿನ ಪಾಡೊನೋಡು ಮುಲ್ಯಾನ್ ಮಲ್ಲ 3 ಕಂಡೆ ನೀರುಳ್ಳಿನ ಪಾಡೊಂದುಲ್ಲೆ. ನೀರುಳ್ಳಿ ಬೊಕಂದೆಕ್ ಬೆಯ್ಯರೆ ದೀನಾಗನೆ ಮಂಜಲ್ ಬೊಕ್ಕ ಬೇಸೊಪ್ಪು
ಇತ್ತೆ ಮೂಲೆಯನ್ನು ಬೇಸೊಪ್ಪು ಪಾಡೊಂದುಲ್ಲೆ ಒಂಜಿ ರಡ್ಡ್ ಗೆಲ್ದಾತ್ ಬೇಸೊಪ್ಪು. ಅಂಚೆನೆ ನನ ಮಂಜಲ್ ಪಾಡೋಡು. ಮಂಜಲ್ ನಿಲಿಕ್ಕೆ 2 ಚಮಚ ಪಾಡೊನ್ಲೆ, ಕೋರಿಗೊಂತೆ ಮಂಜಲ್ ಜಾಸ್ತಿ ಪುರಾಲ್ ಐಕ್ ಎನ್ನ ಮೂಲು ಚಮಚ ಸಾಧಾರಣ ಉಂಡು. ಅಂಚೆ ನೆಟ್ಟು ನಿಲಿಕ್ಕೆ 2 ಮಂಜಲ್ ಪಾಡೊಂದೆ. ಅಂಚೆನೆ 2 ಲಿಂಬೆ ಪುಳಿ ಮಲ್ಲ ಉಂಡು ಸಾಧಾರಣ ಲಿಂಬೆ ಪುಳಿ ಅಂಚ 2 ಪಾಡೊಂದುಲ್ಲೆ. ಇಂದೆರ್ದು ಮಲ್ಲ ಆಂಡ ಒಂಜಾರೆ ಪಾಡೊನ್ಲೆ. ಇಂದೆರ್ದುಲ ಎಲ್ಯ ಆಂಡ ಒಂಜಿ ಮೂಜಿ ಪಾಡೊನ್ಲೆ. ಬೊಕ ಮೂಲು ಮಲ್ಲ ಎಲ್ಯ ಮಾತ್ರ ಮುಖ್ಯ ಅತ್ತು. ನೀರು ಮಸ್ತ್ ಇತ್ತು ನಾಡು ಮಲ್ಲ ಅದು ನೀರಿಜ್ಜಿ ನಾಂಡ ಎಲ್ಯಟ್ ಕೆಲವು ನೀರು ಇಪ್ಪುಂಡು. ನೀರು ಒಂಜಿ ಮಸ್ತ್ ಇಪ್ಪುನಾತು ಪಾಡೊನ್ಲೆ. ಇತ್ತಂದೇನು ಪೂರ ಮಿಕ್ಸ್ ಮಂತೊನೋಡು ಪೊರ್ಲುಡು. ನಿಕ್ಲೆಗ್ ಕೈಲ್ ದಾಂಡ ಸೌಟುಡು ಮಿಕ್ಸ್ ಮಂತೊಲ್ಲೆ. ಯಾನ್ ಪೂರ ಕೈಟ್ ಮಿಕ್ಸ್ ಮಂತೊಂದುಲ್ಲೆ. ಇನ್ನೇನು ಲಾಯಕಡು ಮಿಕ್ಸ್ ಮಂತೊಂದು ಆಯ್ ಬೊಕ್ಕ ಇತ್ತಂದೇನು ಇಂಚೆನೆ ಗ್ಯಾಸ್ ಇಡು ಬೆಯ್ಯರೆ ದೀಪುನು. ಬೆಯ್ಯರೆ ದಿನಾಗ ದಾಲ ಪಾಡೆರೆ ಇಜ್ಜಿ ನೀರು ಪೂರ ಇಂಚೆನೆ ಬಾಯಿ ಮುಚ್ಚಿದ ಬೆಯ್ಯರೆ ದಿನಾಗ ಅವು ಕೋರಿಯೇ ನೀರು ಬುಡ್ಪುಂಡು. ಇತ್ತೆ ತುಲೆ ಒಂಜಿ 10 ನಿಮಿಷದ ಬೊಕ್ಕ ಬಾಯಿ ದೆಪ್ಪುನಗ ಕೋರಿ ಏತು ನೀರು ಬುಡ್ತುಂಡು ಪಂದ್. ಇತ್ತೆ ನಾನಂದೆಕ್ ಉಪ್ಪು ಪಾಡೊಂಡಾಂಡು ರುಚಿಗೆ ತಕ್ಕ. ಯಾನ್ ಮೂಲು ಕಲ್ಲ ಉಪ್ಪು ಪಾಡೊಂದುಲ್ಲೆ. ಯಾನ್ ಅರೆಪುಗು ಬೊಕ್ಕ ಉಪ್ಪು ಪಾಡುಜಿ ಕೋರಿ ಬೇಯ್ನಗನೆ ಉಪ್ಪು ಕಡಕ್ ಪಾಡೊನ್ವೆ. ಅಪಗ ಕೋರಿಲ ಲಾಯ್ಕಡು ಉಪ್ಪು ಒಯ್ತೊಂದಿಪ್ಪುಂಡು ಐಕ್ ಬೊಕ್ಕ ಪಾಡೇರ್ನೇ ಇಜ್ಜವು ಹದಾ ಆಪುಂಡು ಅಂದಾಜಿ. ಅಂಚೆನೆ ನಿಕುಲ್ ಒಂಜಿ ಅಂದಾಜಿ ತೂವೊಂದು ಉಪ್ಪು ಪಾಡೊಂದು ಲಾಯ್ಕಡು ಮಿಕ್ಸ್ ಮಲ್ಪಲೆ. ಇಂದು ಟೈಸನ್ ಕೋರಿ ಮಸ್ತ್ ಪೊರ್ತು ಬೋಡು ಬೆಯ್ಯರೆ ಅಂಚಂದು ಉಪ್ಪು ಪಾರ್ದೊಂತೆ ಪೊರ್ತು ಅಂಚೆನೆ ಬುಡ್ಕ ಆತನಗ ಮೂಲು ನಮೊಂಜಿ ಎಕಡು ಸಾಮಾನ್ ಪೊತ್ತ ತಾರಾಯಿ ಪೊತ್ತ ನೀರುಳ್ಳಿ ಬೊಳ್ಳೊಳ್ಳಿ ಪೊತ್ತುದುಜ ಅಂಚ ಮೂಲು ನೀರುಳ್ಳಿ ಬೊಳ್ಳೊಳ್ಳಿ ಬೇಸೊಪ್ಪು ಪೂರ ಪಾಡ್ದು ಎಡ್ಡೆ ಫ್ರೈ ಮಲ್ತೊನ್ಗ. ಮೂಲು ನೀರುಳ್ಳಿ ಬೊಳ್ಳೊಳ್ಳಿ ಏತು ಪಂಡ ಬೊಳ್ಳೊಳ್ಳಿ ಎಕಡು ಪಂಡೆ ತೋಚ್ಪಾಯ ಒಂಜಿ ಮಲ್ಲ ಕಂಡೆ ಬುಡ್ಪಾದಿ ಒಂದೆ ಪಂಡ ಅಂಚ ಒಂಜಿ ಮಲ್ಲ ಕಂಡೆ ಬೊಳ್ಳೊಳ್ಳಿ ಅಂಚನೆ ಒಂಜಿ ನೀರುಳ್ಳಿ ಒಂಜಿ 2 ಗೆಲ್ಲು ಬೇಸೊಪ್ಪು ಇಂದು ಲಾಯ್ಕಡು ಫ್ರೈ ಆವೋಡು. ಇಂಚ ಈತ್ ಕಲರ್ ಚೇಂಜ್ ಆಂಡ ಯಾವು ನನ ಗ್ಯಾಸ್ ಆಫ್ ಮನ್ಪುಗ ಆತನಗ ಮೂಲು ಕೋರಿ ಉಪ್ಪು ಒಯ್ತುದುಂಡು. ನನ ಸುರೂಕು ನಮ್ಮ ಪೊಡಿ ಮಲ್ತೀತಿನ ಮುಂಚಿ ಸಾಮಾನ್ದ ಪೊಡಿ ಉಂಡು ಅವೇನು ಪಾಡೊನ್ನೊಡು. ಅವೇನು ಪಾಡೊಂದು ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ಕ. ಇತ್ತೆ ನಿಕ್ಲೆಗ್ ಲಿಂಬೆ ಪುಳಿತ ಪುಳಿ ಯಾವುಜಿ ಪಂದಂಡ ಅಂಡ ಒಂಚೂರು ನಮ್ಮ ಈ ಪುಳಿ ಕಜಿಪುದ ಪುಳಿನ ಪೊಜೆಂಕದ ಐತ ನೀರನ್ನು ಇತ್ತೆ ಪಾಡೊನೊಲಿ ಬೋಡಾಂಡ ಬೊರ್ಚಿಂಡ ಬೊರ್ಚಿ ತೂವೊನ್ಲೆ ಲಿಂಬೆ ಪುಳಿತ ಪುಳಿ ಉಂಡ ಪಂದು ಪುಳಿ ಇಜ್ಜಿನಾಂಡ ಒಂಚೂರಿತ್ತೆ ಪುಳಿ ಪಾಡೊನ್ಲೆ ಬೊಕ್ಕ ಅಕ್ಕ ಪುಳಿ ಪಂತ್ ಜೆರಿಂದು ಪನೊಡ್ಚಿ ಎಲ್ಲೆ. ಇತ್ತೆ ಲಾಯ್ಕಡಿ ಮುಂಚಿ ಸಾಮಾನ್ ದಾರೆಪ್ಪುನು ಫುಲ್ ಮಿಕ್ಸ್ ಮನ್ಪೊನೋಡು. ಸಾಧಾರಣ ಮಿಕ್ಸ್ ಮಂತೊಂದು ಬನ್ನಾನೆ ಮೂಲು ನೀರು ಪೂರ ಆಜಿದುಂಡು ನೆಟ್ಟೆ ಸಾಧಾರಣ ಡ್ರೈ ಉಂಡು ತೂವೊಂದುಲ್ಲಾರು. ಕೋರಿದ ಈ ಮಸ್ತ್ ಕೋರಿದ ಕಜಿಪ್ ಮಲ್ಪನಾಗ ಮಲ್ಲ ಬೇಲೆ ಪಂಡ ಮಗುಪುನ ಈ ಫಂಕ್ಷನ್ ಲೆಟ್ ಪೂರ ಮಲ್ಲ ಕೊತ್ತಲಿಗೆದ ವೆಂಚಿನ ಮಲ್ಪುವೆರಿಜಿನ ಇತ್ತ ಪೂರ ಮರತ ಕೈಲು ಬೈದುನು ಐಟ್ ತಿರ್ಗಾಯರ ಪಂದೆ ಒಂಜಿ ಜನ ಬೋಡು ಅಂಚ ಎಡ್ಡೆ ಮಗುಪೋಡು ಮಗುಪುನ ಮೇಯ್ನ್. ಇತ್ತೆ ನಮ್ಮ ಮೂಲು ಫ್ರೈ ಮಲ್ತಿತ್ತಿನ ಬೊಳ್ಳೊಳ್ಳಿ ನೀರುಳ್ಳಿ ಬೇಸೊಪ್ಪು ದಾದ ಉಂಡು ಅವೇನು ಮಿಕ್ಸಿಡ್ ಪಾಡ್ದು ಒಂಜಿ 4 ಸುತ್ತು ಬರ್ಪದ ಎಡ್ಡೆ ಸಣ್ಣ ಹತ್ತು ಒಂತೆ ಕಸ ಅಂತ ತೋಚ್ಪಾಯೆ ಅಂಚ ಸಣ್ಣ ಮಲ್ತದು ಅವೇನಿತ್ತೆ ಈ ಅರೆಪುಗು ಪಾಡ್ದು ಬಿಡೋಡು. ಈ ಅರೆಪುಗು ಪಾಡ್ದು ಲಾಯ್ಕಡು ಮಿಕ್ಸ್ ಮಲ್ಪೊಡು. ಯಾನೆ ಕಡೆ ಪಂಡೆ ಮೂಲು ಉಪ್ಪುನೇ ಮಿಕ್ಸಿಂಗಡು ಇತ್ತೆ ನಿಕ್ಲೆಗ್ ಕೋರಿದ ಪರಿಮಳ ಕೋರಿದ ಕಜಿಪುದ ರುಚಿ ಬರ್ಪುನೆ ಇಂದೆಟ್ ಪರಿಮಳಲ ಇಂದೆಟ್ ಇತ್ತೆಂದೇನು ಪೊರ್ಲುಡು ಮಿಕ್ಸ್ ಮಂತೊನ್ಗ. ನಮ್ಮಂದು ತಿರ್ಗ ಒಂದಿತ್ತಿಲ ಕಾನೆ ಮಿಕ್ಸ್ ಮಲ್ತೊಂದಿತ್ತಿಲ ಕಾನೆಂದು ಕೊದಿತೊಂದು ಬರ್ಪುಂಡು ಕೊದಿತೊಂದು ಇಪ್ಪುಂಡು ಗುಜ್ಜು ಆಪುಂಡು ಆತನಗ ಮುಲ್ನನ ತಾರಾಯಿ ಪಾಡೊಂಡಾಂಡು ಅರೆಪು ಕೊದ್ದೋಡು ಅರೆಪುದ ಪಜ್ಜಿ ಸ್ಮೆಲ್ ಪೂರ ಪೋಡು ಮಕ್ತುದೇ ಕೊದಿಪಾಯರೆ ಸುಕ್ಕ ನೇಪಲ ಇತನನ ಈ ಪೊಡಿ ಮಲ್ತಿತ್ತಿನ ತಾರಾಯಿನ್ಲ ಪಾಡ್ದು ನನ ಎಡ್ಡೆ ಮಿಕ್ಸ್ ಮನ್ಪುನು. ಇಂದುಲಂಚನೆ ತಾರಾಯಿದ ಪೂವಕ್ಕೆ ಮುಂಚಿದಂದೆಟ್ಟು ಸರಿ ಮಿಕ್ಸ್ ಆವೋಡು. ಇಂದು ಇಂಚ ಮಿಕ್ಸಿಂಗ್ಡೆ ಕೊದಿಪ್ಪುನು ತೂವೊಂದುಲ್ಲ ರತ ಸುಕ್ಕ ಎಂಚ ಬೈದುಂಡು ನಮ್ಮ ಒಂಜಿ ಬೊಟ್ಟ ನೆಯ್ಯಿ ಪಾಡ್ದುಜ ಒಂಜಿ ಬೊಟ್ಟ ಎಣ್ಣೆ ಪಾಡ್ದುಜ ಆಂಡಲ ಸುಕ್ಕ ಪಸೆ ತೋಜೊಂದುಂಡು ಏತು ಲಾಯ್ಕ್ ತೋಜೊಂದುಂಡು ಪಂದ್.
ಫಂಕ್ಷನ್ದ ಸುಕ್ಕ ಎಂಚ ನಮಕ್ ತಿಂದಿನಾತ್ ಖುಷಿ ಆಪುಂಡು ಬೊಡಿ ಉಜಿ ಅಂಚೆನೆ ನಮ್ಮ ಇಜನ ಎಣ್ಣೆ ಪೂರ ಪಾರ್ದು ಮಂತನ ಮಸ್ತ್ ಬೊಡಿ ಉಂಡು ಕೋರಿ ಅವು ಟೈಸನ್ ಕೋರಿಟ ಪಸೆನೆ ಉಪ್ಪುಂಡು ಪಸೆ ಬುಡ್ಪುಂಡು ಇತ್ತೆ ನಮ್ಮ ಇಂದಿನೊಂತೆ ಪೊರ್ತು ಬಾಯಿ ಮುಚ್ಚಿದ ಅಡಪ ಮುಚ್ಚಿದತ್ತು ತಿರ್ಗಾದು ಮುಚ್ಚಿದೆ ಯಾನ್ಮೂಲು ತಿರ್ಗಾದು ಮುಚ್ಚಿದು ಗ್ಯಾಸ್ ಸ್ಲೋ ಟು ಅಂತಾರೆ ಪೂರ ಎಡ್ಡೆ ಬೆಯ್ಯಾಡು ಪಂದು ಇತ್ತೆ ಬಾಯಿ ದೆಪ್ಪುನಗ ಎಡ್ಡೆ ಅರೆಪು ಬೇಯ್ದಿನ ಪರಿಮಳ ಬರ್ಪುಂಡು ನನ್ನ ಲಾಸ್ಟ್ ಗೊಂಜಿ ನಿಕ್ಲೆಗ್ ಬೋಡಾಯಿನ ಒಂಜಿ 2 ಸ್ಪೂನ್ ಅತ್ತುನ ಒಂಜಿ 3 ಸ್ಪೂನ್ ಅತ್ತುನ ಒಂಜಿ 4 ಸ್ಪೂನು ತುಪ್ಪ ಪಾಡೊನ್ಲೆ ತುಪ್ಪ ಪಾಡ್ದು ಲಾಯ್ಕುಡು ಮಿಕ್ಸ್ ಮಲ್ಪಲೆ ತುಪ್ಪ ಪೂರ ಕೊಡೆ ಸ್ಪ್ರೆಡ್ ಆಪುಲಕ ಅಂಚನೆ ತುಪ್ಪ ಬೆಚ್ಚಾದು ತುಪ್ಪ ಕೊದಿತಿನೇ ಗ್ಯಾಸ್ ಆಫ್ ಮಲ್ತುನ ಅಂಡ್ ನಮ್ಮ ಸುಕ್ಕ ರೆಡಿ ಅಂಡ್ ಬಾರಿ ಟೇಸ್ಟಿ ಸುಕ್ಕ ಒರ ಟ್ರೈ ಮಂತ್ ತೂಲೆ ಬೊಕ್ಕ ಪನ್ಲೆ ಎಂಚ ಆತುಂಡು ಸುಕ್ಕ ಪಂದ್ ಇಂದು ಟೈಸನ್ ಕೋರಿ ಮಕ್ತಿನಾತ್ ದಾಲ ಆಪುಜಿ ಕಲಡುಂಡು ಬಂದು ಎನ್ನೊಡ್ಚಿ ಬಾಯ್ಲರ್ ಕೋರಿ ಅಂಡೆ ಇತ್ತು ಪೊರ್ ತನಗ ಪಾಯಸ ಆತು ಟೈಸನ್ ಕೋರಿ ದಾಲ ಆಪುಜಿ ಬೊಕಂದು ಕೋರಿದ ತುಂಡು ಲಂಚೆನ ಉಪ್ಪು ಖಾರ ಪೂರ ಪುಳಿ ಪೂರ ಎಡ್ಡೆ ಒಯ್ತೊಂದಿಪ್ಪುಂಡು ಇಂಚ ಮಾಜಾ ಅದ್ ನಮ್ಮ ಕೊದಿಪಾಯಡ ಓಕೆ ಇನಿತ ಈ ಕೋರಿ ಸುಕ್ಕ ನಿಕ್ಲೆ ಇಷ್ಟ ಆತನು ಬಂದು ಎನ್ನುವೆ ಎನ್ನ ಕೋರಿ ಸುಕ್ಕ ಆಂಡ್ ಇಷ್ಟ ಆದಿತ್ತುನ ಒಂಜಿ ಲೈಕ್ ಕೊರ್ಲೆ ಅಂಚೆನೆ ಸಬ್ಸ್ಕ್ರೈಬರ್ ಆವನ್ನ ಕುಲ್ ಆಲೆ ತಿಕ್ಕಗ ನಾನೊಂಜಿ ಹೊಸ ವೀಡಿಯೋದೊಟ್ಟಿಗೆ ಅಡೆ ಮುಟ್ಟ ಟೇಕ್ ಕೇರ್ ಬಾಯ್ ಬಾಯ್.